ಎಂಕಲಂತೆ ಬೇಡವ ಮಾತಾ ವಿಶ್ಮಾನ್ ಪ್ಲೇ ಮನೆಗೆ ಯಾನು ವಿಶ್ವಾನ್ ಎಂಕ್ಲೆಲ್ಲಡೆ ಪೀರ ರಡ್ಡ್ ನ್ಯೂ ಮೆಂಬರ್ ಬೈದೇರು ಏರ್ ಗೊತ್ತುಂಡೆ ಈ ಗೆಜ್ಜೆ ಹೊಸತತ್ತು ಎನ್ನ 15 ವರ್ಷದ ಬರ್ಡೇಗೆ ಎನ್ನ ಅಪ್ಪ ಗಿಫ್ಟ್ ಕೊಡ್ತೀನಿ ಬರ್ತ್ಡೇದ ಪಾರ್ಟಿ ಥ್ಯಾಂಕ್ ಯು. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್. ಇನ್ನು ಜನನ ಬರ್ತಡೇ ಆಚರಿಸವನ ಬರ್ತಡೇ ಈಗ ಆಚರಿಸುವ ಯಾನಾಯ್ತಾರ ನಿನ್ನ ಬರ್ತಡೇ ಆಚರಿಸಿ ನೀ ಫ್ರೆಂಡ್ಸ್ ನೊಟ್ಟಿಗೆ ಪ್ಯಾರಿದ್ದು ಅಲ್ಲ ನಿನ್ನ ಬರ್ತಡೇ ಆದಿತ್ಯವಾರ ಆಚರಿಸವೆ ಅವ ಇಲ್ಲಲ್ಲ ಐತಾರನಾ ಕೋರಿ ಎಮ್ಮೊಳಗೆ ರಿಪ್ಲೈ ಕೊರ್ದೆ ಸಾಕಾವು ఉందా పేరుగారన్న ఏ ನಂದು ದುಡ್ಡು ಆತಂದಿಚ್ಚಿ ದೊಡ್ಡ ದೇವರೇ ಫೋನ್ ಪೇ ಬರ್ತಡೇ ಡ್ರೆಸ್ ಇದನ್ನ ಸೋಕೊಂಡು ಸಿಟ್ಟು ಬರೋದಿಲ್ಲ ಹತ್ತಸ್ತಾಗತ್ತೇಳಿ ಟೆಂಪಲ್ ಹೋದಕ್ಕೆ ಹಂಗೆ ಪೋ ಐನ್ ಸುತ್ತವಲ್ಲ ಐನ್ ಕೇರ್ ಕೊರ್ರಂಡು ಎಂಕಲಂತೆ ಬೇಡವ ಗೈಸ್ ಇಂಕ ಮುಟ್ಟದ ಟೆಂಪಲ್ ಬೋದ್ ಬತ್ತ ತೀರ್ಥ ಮತ್ತು ಬತ್ತ ಬೈರಿ ಅನ್ನ ತೀರ್ಕೊರ್ರೆ ಟೆಂಪಲ್ಗೆ ಬತ್ತೆ ಬರೊಂದಿಲ್ಲ ಅಲೆಗಿನಿ ಪಾಪ ರಿಪ್ಲೈ ಮತ್ತು ಸಾಕು ಜನ ಬಡ ಮಧ್ಯಾಹ್ನ ಪೋಯ್ ಮಾತಾ ವಿಶ್ಮಾನ್ ಪ್ಲೇ ಮನೆಗೆ ಯಾನು ವಿಶ್ವಾನ್ ವಿಶ್ ಬರ್ಪುಣ್ಣಿಗೆ ಆಶೀರ್ವಾದ ಮಾತೇರ್ನಾಳ ನಿಂಗನೆ ಆಶೀರ್ವಾದ ಇರ್ತದೆ ಅಲ್ಲ ನಿಜ ಮತ್ತು ಚಾಕ್ಲೇಟ್ ಮತ್ತು ಕೊರೊಂದಿಲ್ಲ ಎಂಕ್ ಥ್ಯಾಂಕ್ ಯು ಇನ್ನು ರಜೆ ಅಲ್ಲ ಗೊತ್ತಣ್ಣ ರಜೆ ಇತ್ತನೇ ತೆಡ್ಡ ನಿಚಿನ ಜನ ಪಾರ್ಟಿಗೆ ಎಂದೇರು ಎಲ್ಲ ಬನ್ನ ಬರ್ತಡೇ ಕೋಡೆ ಮುಗಿದೇನು ನಾನೇ ಇಂಜಿನ ಬರ್ತಡೇ ಇವ ನೋಡು ಬರ್ತಡೇ ಬಂಡ ಕೋಡೆ ಆತನತ ನಾನೇ ಇಂಜಿನ ಅಂದು ಒಂದೇ ದಿನ ಕೋಡೆ ಆಯ್ತೀನಿ ಕೋಡೆ ಕಾಲೇಜ್ ಇತ್ತು ನನಗೆ ಕೊಡ್ತೇವೆ ಬನ್ ಪಾರ್ಟಿ ಡಾಲಿ ಬ್ಲಾಗರ್ನಲ್ಲಿ ನೀಯೇ ಬರ್ತಡೆ ವಿಶ್ ಹ್ಯಾಪಿ ಬರ್ಡೇ ಡಾಲಿ ಬ್ಲಾಗರ್ ತದ ಬಂಡ ಎಂಕಾರ್ ತಿಕ್ಕಂದೆ ಮಸ್ತ್ ದಿನ ಅಂಡು ಬರ್ತಿ ಹಿಂಗೆ ಹೋದಾರೆ ಗೊರ ತಿಕ್ಕೊಡು ಅದಕ್ಕೆ ದಾದ ಗಿಫ್ಟ್ ಕೊರೋಡು ನೀವು ಹೆಂಗೆ ಗೊತ್ತಾ ಹೊಂದಿಜ್ಜಿ ಜನನಿಗಿಲ್ಲ ದಾದ ಪ್ಲ್ಯಾನ್ ಪಾದಿಜ್ಜಿ ತೂಕ ದಾದ ಅಂದು ಇಲ್ಲಂಚಿ ದಾದ ಡಿಸೈಡ್ ಮಾಡ್ತೀವಿ ಯಾನು ಅಲ್ಲಿಗೆ ಐತಾರ ಸೆಲೆಬ್ರೇಷನ್ ಮಾಡ್ತಾನಲ್ಲ ಬರ್ತ್ಡೇ ಐತಾರ ದಾಳಿಜ್ಜಿ ಗೈಸ್ ಬೋದ್ ಬತ್ತ ನನ್ನ ಮಧ್ಯಾಹ್ನ ಅಲ್ಪ ಸಿದ್ಧಾಟೆ ಪೋಯ್ ಪಾಯಿಂಟ್ ಆದ ತೂಕ ಬೊಕ್ಕ ಪೋಯ್ ಮಧ್ಯಾಹ್ನ ಆಯ್ತು ಸುಮಾರು ಬೇಲೆಂಡು ಬಜ್ಜಿ ಮತ್ತು ಪಿಜ್ಜರುಂಡು ಎಂಕ್ಲೆಲ್ಲಡೆ ಪೀರ ರಡ್ಡ್ ನ್ಯೂ ಮೆಂಬರ್ ಬೈದೇರು ಏರ್ ಗೊತ್ತುಂಡು ಇಂಗ ದುಂಬುದ ಪುಚ್ಚೆತ್ತಿನದೆ ಮುನ್ನ ಅವು ಔಟ್ಸೈಡ್ ಪೋದು ಓಡೆ ಪೋತು ನಂದೇ ಗೊತ್ತಿಚ್ಚಿ ಪಂಡದಾದಂಡ ಕೊನೊತ್ತುಂಡ ಏರೇ ಗೊತ್ತು ಅಂಚ ಒಂಜಿ 2 ದಿನ ಕಾತ ಇಜ್ಜಂಡು ಐದ್ಬೋಕ್ ಹಿಂಗೆ ಪುಚ್ಚೆ ಇಜ್ಜಂದೆ ಮರ್ಲಿರ್ಲೇಕ ಅಂತಂದು ಬೇಜಾರಾಣು ಮಸ್ತ್ ಅಂಚೆನೆದ ಪಂಡ ಏರ್ಲ ಶಾಶ್ವತ ಆತ್ ನಾವೇ ಪಂಡಲ್ಲ ಒರಿಯನ್ ಕಲೆಯೋನು ಅನಿ ಅಂಚ 3 ವರ್ಷ ಇತ್ತನು ಪುಚ್ಚೆ 3 ವರ್ಷ ಎನ್ನೊಟ್ಟಿಗೇನೆ ಇತ್ತನು ಮಸ್ತ್ ಎಡ್ಡೆ ಪುಚ್ಚವು ಪಂಡ ಈಗ ಮಸ್ತ್ ಮೂಕೆ ಕೊಡೊಂದು ಇತ್ತುಂಡು ಮಸ್ತ್ ತಿನ್ನೊಂದು ಇತ್ತುಂಡು ಐದು ಬೊಕ್ಕ ಎನ್ನೊಟ್ಟಿಗೇನೆ ಇತ್ತಂಡು ಮಸ್ತ್ ಮೆಮೊರೀಸ್ ಉಂಡು ದಾದ ಅನ್ಪುನಿ ದಾದ ಮನ್ಪೆರೆ ಆಪುಜಿ ಕ್ಯಾನ್ ಪಂಡ ಅಂಚೆನೆ ನಮ್ಮ ಇತ್ತೆ ಒಂಜಿ ನಮ್ಮ ಲೈಫ್ಡು ಇದು ಓರಿ ಕಲೆ ಉಂಡ ಆ ಒಂಜಿ ಪ್ಲೇಸ್ಗೆ ಬೇತಾಕಿ ಬರ್ರೆ ಆಪುಂಡು ಆಂಡ ಅಪ್ಪ ಅಮ್ಮನ ಪ್ಲೇಸ್ಗೆ ಏರ್ಲ ಬರ್ರೆ ಆಪುಜಿ ಇತ್ತೆ ಪುಚ್ಚೆ ಅನಿತ್ತೆ ಪೋಂಡು ಈಗ ಬೇತೆ ಪುಚ್ಚೆ ಕಾಣತ್ತೆ ನಾನು ಪಂಡ ಐತೊಟ್ಟಿಗೆ ಅಟ್ಯಾಚ್ ಆಪುಂಡು ಎನ್ನ ವೈಬ್ಸ್ ಮಾತ ಅಂಚ ಪುಚ್ಚೆ ನಾನು ಇಂಕ ಗೊಬ್ಬರೆ ಐದು ಬೊಕ್ಕ ಟೈಮ್ ಸ್ಪೆಂಡ್ ಮನ್ಪೆರೆ ರಡ್ಡುಂಡು ಪೊನ್ನು ಪುಚ್ಚೆ ರಡ್ಲ ಇಂದ ಒಂಜಿ ಕಪ್ಪುದ ಒಂಥರ ಜಮೀರಿ ಉಂಡು ಅಂಡ ಕಪ್ಪು ಉಂಡು ಮಸ್ತ್ ಅಲ್ಲೊಂಜಿ ಅವಳೊಂಜಿ ಜೀವನ ಆಯ್ತ ಅದ ಪಾಪಲ್ಲ ಪುಚ್ಚೆ
ಗೊಬ್ಬ ಒಂದಿಪ್ಪ ಪಿದಾಯಿಡು ಅದು ಅಪ್ಪನ ಬೆಯ್ಯ ಪೋಪವರಲ್ಲ ಏ ದುಂಬುದ ಪುಚ್ಚೆಂಜಿನಾಂಡ ಏರನ್ನ ಬತ್ತುಂಡ ಪೋಡಿದು ಬಲಿಪೆದು ಅಂಚತ್ತು ಮಾತೊಟ್ಟಿಗೆ ಎಲ್ಲ ಇಪ್ಪ ಮಲ್ಲನ ಗೊತ್ತಿಚ್ಚಿ ನಾನು ಐತೆ ಕಿನ್ನಿ ಅದ ಈತ ತಿಂದು ಜೈದಿನಿ ಒಂತೆ ಮಲ್ಲಲ್ಲ ಅಂದೆ ಬಜ್ಜಿ ಕಿನ್ನಿ ಹತ್ತು ಏರ್ಲಾತೆ ಕಿನ್ನಿ ದಾದಕೊಂಡು ಹತ್ತಲ್ಲ ನಾಯ್ದ ಕಿನ್ನಿ ಹತ್ತಂಡ ಪೂಜೆದ ಕಿನ್ನಿ ಈತ ಊರೊಳ್ದು ಪತ ಬರ್ಪದ ಬಜ್ಜಿ ಎಲ್ಲೇ ಕಿನ್ನಿ ಪತ ಬರ್ರೆ ಬರಲಿ ದಯಬಂಡ ಅವ ಅಮ್ಮನೊಟ್ಟಿಗೆ ಒಂದು ಸಮಯ ಇಪ್ಪೋಡು ಪಂಡಕ್ಕೆಲ್ಲ ಒಂದು ಸರ್ತಿ ಐಕ್ ದಾದಂಡ್ಲ ಹುಷಾರಿಜ್ಜಂದೆ ಪೂರ ಹಾಕೊಂಡತ ಐಕ್ ಒಂತೆ ಟೈಮ್ ಆಯ್ತೊಟ್ಟಿಗೆ ಇತ್ತಂಡ ಸೋಕು ಪೇರು ತಿಂದು ಸೋಕಾದಿಪ್ಪಣದ ನಂತ ಮಲ್ಲಾಕಿನ ಪುರಿ ಜೆಪ್ಪು ಒಂಜೆ ಬೇಲೆ ಬಯ್ಯನ ಕೊಬ್ಬುನಿ ತುಲ ಹಾಯ್ ಮನ್ಪು ನನ್ನ ಬ್ಲಾಗ್ ನಿಕ್ಲಿಲ್ಲ ಬರ್ಪಾರ ಪುದರ್ದಿ ಹೊಡತ ನಿಕ್ಲಿಗೆ ತುಗ ಎರಡು ಜನಕ್ಕೆ ಒಂಜಿ ಪುದಾರ್ ಬನ್ನೆ ಕಮೆಂಟ್ ಮನ್ಪ್ಲೆ ಹೂವಂಡಲ ಒಂಚಿ ಪುದಾರ್ದಿ ಈಗ ಪೊನ್ನು ಬುಚ್ಚೆರಡ್ಲ ಅದೇರೊಂದು ಕುಲ್ಲುಂಡ ಅಂದು ಹಿಂಗೆ ಮಸ್ತ್ ಬೇರೆಂಡು ಆಯ್ದು ಬೊಕ್ಕ ದಿಕ್ಕದ ವಂಡೆಯನ್ನ ಅಮ್ಮ ಬಿನ್ನರ ಕಟ್ಟಿದ ಮಸ್ತ್ ಉರುವ ಅವನೊಂದು ಬೋರ್ ಅವನೊಂದು ಇಜಿರೇ ತೋರ್ತಲ್ಲ ಚರಿ ಪಿರಿ ಪನೊಂದೇ ಪರ ಅರ್ಜನಲಾತೆ ಅಮ್ಮಲಾತೆ ಅನ್ನಲಾತೆ ಒಂದೊಂದು ಸರ್ತಿ ಗಲಾಟೆ ಒಂದೊಂದಿಪ್ಪ ಒಂದೊಂದು ಸರ್ತಿ ಪಾತೆರೊಂದಿಪ್ಪ ಅಂಚೆನೆ ಇನ್ನು ಉರುವ ಅವನುಂಟು ತದ ಅನ್ಬೇಡ ಅಮ್ಮಲ ಪಾಪ ಮಸ್ತ್ ಟೈಮ್ ಆಂಡಲ್ಲ ಪೋನೆ ಔಟ್ ಸೈಡ್ಲ ಅಂಚ 4 ದಿನ ಅಂಡು ಪೋದು ಒಂಜು ವಾರ ನಾ ಬರುವೇರು ಮೂಲ್ ಮಿತ್ತು ಬರ್ಪನ ಬಜ್ಜಿರ್ಗ ಇವಂತ ಬಜ್ಜಿರ್ ಕಾಣ ಬರ ಕಾಲಂತೆ ಬಲ ಪೊಯ್ ಗೈಸ್ ಎನ್ನ ಬೇಲೆ ಪುರ ಅಂಡು ಬಜೆ ಕೊಯ್ದಿತ್ತೆ ಬತ್ತಿನಾತೆ ಬಜ್ಜೆ ಪುರ ಪೆಜ್ಜಿದೆ ಕಾಡು ಅದು ಬಂಡ ತೋಟಕ್ಕೆ ಪೋನ ವೀಡಿಯೋ ಮನ್ಪೆರ ಆಪುಚ್ಚೆ ಇಂಕ ಅಂಚ ಬೊಕ್ ಮುರ ನೀನು ಕಮೆಂಟ್ ಪಾರ್ದಿತ್ತಾರೆ ಇರ್ನ ಗೆಜ್ಜೆ ತುಪಾಲೆ ಪಂದು ಪೊಸತ ಪಂದು ನಿಕ್ಲಿಗೆ ಏನು ತೂಪವೆ ಫಸ್ಟ್ ಕೊಜಪ್ಪರೊನೆ ಏನು ಬೇಲೆ ಮಂತದ ಆಯಿ ಪೆಟ್ಟಿಗೆ ಕೊಜಪ್ಪರ್ಪನೆ ಬೊಲ್ಪು ಎಡ್ಡೆ ಮಸ್ತು ಇಂಕಲ ಪುಚ್ಚೆಲೆ ಗೊಂಜಿ ಪುದರ್ ಪಂಗ್ನಾವ ಪುಚ್ಚೆದ ಬಾಲ್ಯ ತೊಟ್ಟಿಗೆ ಮನ್ಪೆರಂಟು ಗೈಸ್ ಯಾನೊಂದು ರೂಮ್ ವೀಡಿಯೋಗುಂದೆ ಸೆಟಪ್ ಮಾಡಿದ್ದೀನಿ ದಯಬಣ್ಣ ನಾನು ಅಲ್ಪ ವೀಡಿಯೋ ಮಂತೊಂತೆ ಚವಳಿಡು ಒಂಥರ ಬಂಗ ಒಂದಿತ್ತು ಐಕೆ ಮುಳ್ಪಾಂಡಲ್ಲ ಲೈಟ್ ಈ ಸೈಡ್ ಬೋರ್ಡ್ನಾಗ ಐಕೋಸ್ಕರ ಮುಳ್ಪನೈತೆ ವೀಡಿಯೋ ಮನ್ಪುನಿ ಏನು ಗೆಜ್ಜೆ ಮುಂದಿತ್ತು ದೆತ್ತದಿತ್ತೆ ಅನ್ನು ಮುರಾನಿ ಪಾಡೊಂದಿತ್ತೆ ಗೆಜ್ಜೆ ಅಂಡ ನಮಗೆ ಇಲ್ಲಾಡಿ ಬೇಲೆ ಮನ್ಪನಕ್ಲೆಗು ಡೈಲಿ ಆಪುಜಿಂದು ಗೆಜ್ಜೆಲಾತೆ ರಿಂಗ್ಲಾತೆ ನಮ್ಮ ಗೋಲ್ಡ್ದ ರಿಂಗ್ ಪೂರ ಇಲ್ಲಲ್ಲಿ ಬೇಲೆ ಮನ್ಪನಾಗಲಿ ತೋಟದ ಬೇಲೆ ಮನ್ಪನಾಗಲಿ ಆಪುಜಿ ಪಾಡ್ರೆ ಒಂದು ಸಿಲ್ವರ್ ಅಂಚೆ ಒಂಜಿ ಮಾತ್ರ ಎನ್ನ ಕೈ ಟಿಪ್ಪುನಿ ಡೈಲಿ ಯೂಸ್ ಬೊಕ್ಕಾಯನ ಒಂಜಿ ಇಯರಿಂಗ್ ಪಾಡು ಬೊಕ್ಕಾಯನ ಕೆಕ್ಕಿಲಿ ಚೈನ್ ಬೊಕ್ಕ ಕೈക്ക് ದಾಲ ಪಾಡೊಂಜಿ ದಯಬಣ್ಣ ಒಡಂಡ ಪಾರೆತ್ತನ ಮಾತ್ರ ಪಾಡು ಇತ್ತೆ ಆಫೀಸ್ಗೆ ಬೇಲೆ ಪೋಪುನಕ್ಲೆ ಗಂಡ ಆಪುನು ಗೋಲ್ಡ್ ಪೂರ ಪಾಡೊಂದು ಪೋದು ದಯಬಣ್ಣ ಆಫೀಸಿಗೆ ಕೆಲಸ ಮನ್ಪುನತ ಇಲ್ಲಲ್ಲಿ ತೋಟದ ಮಾತ್ರ ಕೆಲಸ ಮನ್ಪುನಂಡ ಬೇಗ ಗೋಲ್ಡ್ ಮತ್ತು ಏನಾಗು ಡ್ಯಾಮೇಜ್ ಆಗಿ ಸ್ಟಾರ್ಟ್ ಆಪು ಯಾಕೆ ಗೆಜ್ಜೆಲ್ಲ ಅಂಚೇನೆ ಒಂದೇ ದಿನ ದಿದ್ದಿತ್ತೆ ಅದಕ್ಕೆ ದೆತ್ತೆ ಏನು ದೇಪಂಡ ಕಿದಕ್ಕೆ ಪೂರ ಪೋನಾಗ ಅಂಬಿ ಬರ್ತಿದ್ದು ನರಕ್ಕಾಗ್ತದೆ ಈ ಗೆಜ್ಜೆ ಹೊಸತತ್ತು ಎನ್ನ 15 ವರ್ಷದ ಬರ್ಡೇಗೆ ಎನ್ನ ಅಪ್ಪ ಗಿಫ್ಟ್ ಕೊಡ್ತೀನಿ ಅಪ್ಪಗೆ ಏತು ಗೊತ್ತುಂಡೆ ಮೂಜರ್ ಸಾರನದಾನ ಕೊಡ್ದಿತ್ತೆ ಎಡ್ದು ಬುಕ್ಕೆ ಅನ್ನೊಂಜಿ 2-3 ಸರ್ತಿ ಯೂಸ್ ಮಾಡ್ತಿಪ್ಪೆ ಯಾನ್ ಬಾಡ್ನಾನಿಜ್ಜಿ ಗೆಜ್ಜೆ ಮುರಾನಿ ಏನು ಗೋಡ್ರೇಜ್ ಇಟ್ಟಿತ್ತೇನೆ ಐಕ್ ಹೊರ ಪಾಡ್ದ ನಾಂಡು ಮದಿಮೆ ಅಂತ ಅಂಚ ಪಾಡ್ತೀನಿ ಜನ ಪಾಡ್ನ ನಿಜ್ಜಿ ಗೆಜ್ಜೆ ಮಾತ ಮುಂದೆ ಇತ್ತ ಹ್ಯಾಂಡ್ ಉಂಡತಿ ಒಂದು 5,000-6,000 ಕೊರೋಡ ಉಂಡು ಇತ್ತೆ ಸಿಲ್ವರ್ಗೆ ಗೋಲ್ಡ್ ಮತ್ತು ಜಾಸ್ತಿ ಆಯ್ತಾ ಮಿಂಚುಂಡು ಡಿಸೈನ್ ತೋರ್ಸ್ನಾನಿಕ್ಕೆ ಶೋಕುಂಡು ದಾಲಾತಿಜಿ 5 ಇಯರ್ ಅಂಡ್ ನಾನೆಲ್ಲ ಅಂಚ ಅಕ್ಟೋಬರ್ ಬರ್ತಂಡ ಆಜು ವರ್ಷ ಹಾಕೊಂಡು ಅವೇ 15 ವರ್ಷದ ಬರ್ಡೇಗೆ ಗಿಫ್ಟ್ ಕೊಡ್ತೀನಿ ಅಪ್ಪ ಕಮೆಂಟ್ ಪಾರ್ದಿತ್ತೀರಿ 2 ಜನ ಗೆಜ್ಜೆ ತುಪ್ಪಲ್ಲಿ ಬಂದು ಎಂಕಿಪ್ಪಲ್ಲ ಸಿಂಪಲ್ ಅದು ಇಷ್ಟ ಆಗ್ತದೆ ಗೆಜ್ಜೆ ಮಾತ್ರ ಒಂಚೂರು ಅಂಚದಲ್ಲಿಜ್ಜಿ ಸಿಂಪಲ್ ಅದು ಉಂಡು ಅಂಡ್ ಕೆಲವು ಒಂಜಿ ಇಂಚ ಬರ್ತದೆ ಸರಿಗೆ ಅದಲ್ಲಿದ್ದ ಅವು ಮತ್ತೆ ಇಷ್ಟ ಆಗ್ತದೆ ಇಂಕ ಸಿಂಪಲ್ ಆದ ಇಂಕ ಇಷ್ಟ ಊಲಾತಿ ಡ್ರೆಸ್ ಐಬೊಕ್ಕ ಗೋಲ್ಡ್ ಪೂರ ಇತ್ತೆ ನಮಗೆ ಏತು ಸೇವಿಂಗ್ಸ್ ಮಾಡ್ತಂಡಲ್ಲ ನಮ್ಮಂಚಿನ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದಾಗ್ಲಿಗೂ ಒಂಜಿ ಎಲ್ಲಿಯ ಒಂಜಿ ಪೌಂಡ್ ಬಂಗಾರ ತೆತ್ತೊಂಡ್ರೆಲ್ಲ ಮಸ್ತ್ ಬಂಗ ಐತೆ ನಮ್ಮ ಬಂಗಾರಕ್ಕೆ ಮಾತ್ರ ಮಸ್ತ್ ರೇಟ್ ಆಯ್ತು ಮಾತ್ರ ಅಂಚ ನಮ್ಮ ಒಂಜಿ ದಾದಂಡೆಲ್ಲ ತೆತ್ತೊಂಡ
ಮಸ್ತ್ ಇನ್ನು ಕೂಡ ಹಾರ್ಡ್ ವರ್ಕ್ ಮನ್ಪೊಡು ಹಾಕೊಂಡು ಅದಕ್ಕೆ ಏತು ಖರ್ಚು ಇತ್ತಂಡಲ್ಲ ಐಟು ಚೂರಾಂಡಲ್ಲ ಸೇವಿಂಗ್ಸ್ ಮಂತದು ನಮ್ಮೊಂಜಿ ಡ್ರೀಮ್ ಇಪ್ಪುಂಡು ಇಂದು ವಸ್ತುದು ತನ್ನೋಡು ಜನನ ಬರ್ಡೇದ ಟ್ರೀಟ್ ಉಂಡು ಆಲ್ನ ಲೆಕ್ಕಡೀನಿ ಅಂಚ ಪ್ಯಾರಂಡು ಬೊಕ್ಕ ಐದು ಬೊಕ್ಕ ಯನ್ ಸಂಡೇ ಸೆಲೆಬ್ರೇಟ್ ಮನ್ಪುನಿಂದ ಎನ್ನದೆ ಪಂಡ ಎನ್ನ ಬರ್ಡೇ ಇಲ್ಲದಲ್ಲ ಏನು ಸೆಲೆಬ್ರೇಟ್ ಮನ್ನೀಜಿ ಮಲ್ಪೊಡು ಬಂದು ಅಲ್ಲಿಜ್ಜಿ ಮನಸ್ಸಿಚ್ಚಂಡು ಅಂಚ ಅಲ್ನ ಬರ್ಡೇಗೆ ಚೂರು ಇಂಕ್ ಮಸ್ತ್ ಹೆಲ್ಪ್ ಮನ್ಪೊಲದ ಅದಕ್ಕೋಸ್ಕರ ಒಂಜಿ ಇಲ್ಲಿಯ ಮಟ್ಟಿಗೆ ಸೆಲೆಬ್ರೇಟ್ ಮನ್ಪುಗ ಬಂದು ಡೆಕೋರೇಷನ್ ಮತ್ತು ಅಲ್ಲಿಚ್ಚಿ ಒಂಜಿ ಕೇಕ್ ಅವಡು ಎನ್ನದೆ ತುಗ ನೆಕ್ಸ್ಟ್ ಗೈಸ್ ಜನನ ಪಾರ್ಟಿಗೆ ಐಕ್ ಪೋನುಲ್ಲ ಇಂಕ್ಲು ಫ್ಲೈಟ್ ಏತು ಜನ ಮಾರೆ ರಕ್ಷಕ ಯಾನ್ ಬಲ ಬಲ ಏನ ಬರ್ತಿದ್ದ ಪಾರ್ಟಿ ಥ್ಯಾಂಕ್ ಯು ಎನ್ನ ಬಿರಿಯಾನಿ ಫ್ರೈಡ್ ರೈಸ್ ಪಾರ್ಟಿ ಮುತ್ತದೆ ಇಲ್ಲ ತಿನ್ನಿ ಜ್ಯೂಸ್ ಬೇಕಂದ ಏನ ನಾವು ಹೋಗ್ತೀನಿ ಏಸ